Hi lovers family, guys, good morning ಮಾತಾರೆಗ್ಲ. ಇನಿ ಒಂಜಿ ಕಾಂಡೆ ಕಾಂಡೆ ನೆಂಕುಲು ಒಂಜಿ ಮುಲ್ಪದ ಒಂಜಿ ಕಟ್ಟೆಗ್ ಪೋಡೊಂದು ಪೋವೊಂದುಲ್ಲ ಗುಡ್ಡೆ ಎಡ್ತುಲೆ. ಪೋಡುಂದು ಪೋಂದುಲ್ಲನ. ಅಂದ್ ಪಂಡ ಪೋಡು ಬಂದು ಪೋಡೊಂದು. ಸುಮಾರು ಸೊ ಕಟ್ಟೆ ಪೋತುಜಿ, ಯಾನ್ಲ ಅಂದ್ ರಾಜರ್ ಬೈಜೇರು, ಯಾನ್ಲ ಅಮ್ಮಲ ಅಂಡಲ ಪೋವೊಂದು ಉಪ್ಪುವ ಅಂಚ. ಪೋಡು ದಾಯ ಬಣ್ಣ ನೆಟ ಎಂಗನೆ ಬರಿತಾನೆ. ಸೊ ಪೋಡೆ. ಪೋಡಾಪುಂಡು, ಐಕೋಸ್ಕರ ಇನಿ ಪೋವೊಂದುಲ್ಲ ಅಂಚ. ಬೊಕ ರಾಜರೇ? ಬೊಕ ಬನೋಡು. ಬನ್ನಿ. ಇಂಚಿನ ಬಂತು. ಅಂಚ ಅಜ್ಜಿಲ ಪುಲ್ಲಿಲ ಆಲ್ರೆಡಿ ಎದುರು ಪೋಯೇರು. ಅಕುಲು ಅಕುಲು ಅಂದ ಅಕುಲು ಒಯ್ತು ಪೋಯೇರು. ಎಂಕುಲು ಮಾತ್ರ ಮೆಲ್ಲಾನೆ ಬರೋಂದುಲ್ಲ ನೆಟ್ಟೆ. ಒಂಜಿ ಪೋಯಿ ಅಡೆ ಒಂಜಿ ಕಟ್ಟೆಗೆ ಒಂಜಿ ಕೈ ಮುಗಿದು ಬರ್ಕ ನಮ್ಮ ನಾಗ ದೇವಿಯರೆಗ್ಲ ಬಕ್ಕ ನಮ್ಮ ಅಶ್ವತ್ಥ ಕಟ್ಟೆಗೆ ಒಂಜಿ ಸುತ್ತು ಬರ್ಕ. ಗಾಯ್ಸ್, ಇನ್ನಿತ್ತ ಟಾಪಿಕ್ ನಮ್ಮ ಒಂದೇ ಕಪಲ್ಸ್ ರುಟೀನೇ. ಐಟ ಸಾನ್ವಿಲ್ಲಂತೆ ಬರ್ಪೇರು ಆತೆ. ರೊಟ್ಟಿ ಯಾನ್ ನಡು ನಡು ಮಿಸ್ ಆಗ್ತದೆ. ಅಂದ್ ನಡು ನಡು ಮಿಸ್ ಆಗ್ಬಿಡ್ತ ಬಣ್ಣ ಬೇಲೆಲ್ಲ ತೋಡಾಪುಂಡು, ಬೇಲೆಲ್ಲ ತೋಡಾಪುಂಡು, ಐಕೋಸ್ಕರ. ಎನ್ನಾರು ಮಕ್ಕಳು ಓಡಿ ಬಲ್ಲೆ. ತೂಕ ಆಯ್ನಾವತ್ತು ಮೇರೆ ನಾಡ್ ಮನ್ಪು ಆನ್ ಅದೇ. ಮಿಡ್ಲ್ ಒಂಚೂರು ಮಿಸ್ ಆಗ್ತಾ. ಅಂದ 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 ತೂಕ ಬತ್ತನ್ ಮೂಲ ಕಟ್ಟೆ ತಲೆ ಎತ್ತಂಡು ತಲೆ. ಅಜ್ಜಿಲ ಪುಲ್ಲಿಲ ಆಲ್ರೆಡಿ ಅವ್ಲು ಇಲ್ಲೇರು ತಲೆ ತೂ ಒಂದಿಲ್ಲೇರು. ಪೊಲ್ಲೆ ರಾಜ ನೀರು ಪೊಲ್ಲೆ. ಬಂಗಾರ ಬೈದೇರು ಮತ್ತೆ ಸಾನು ಬೈತಾರ ತೀರು. ಗಾಯ್ಸ್, ಕೈ ಮುಗಿದು ಬರ ಬತ್ತಾಂಡ್ ಪೋಪು ನಾನೈತೆ ಇಲ್ಲಾಗ. ತೂಕ ದಾದ ಒಂಜಿ ರೂಟಿನ ಓ ಮೂಲ್ತಲೆ ಮೂಲ್ತಲೆ. ಗಾಯ್ಸ್, ಒಂಜಿ ಚಾನನ್ ಕುಚ ತಿಂತಲೆ ಲಾಯ್ಕ ಆಪುಂಡು ಅಮ್ಮೇರ್ ನೊಟ್ಟು ಪೈ. ಪಾಟ್ ಪಾಟ್ ಬ ದೊಂಬಾಂಡತೆ ಮಸ್ತ್ ಬಾರಿ ದೊಂಬಾಂಡ್. ಏರ್ ದೊಂಬ ದೊಂಬುಡು ನಮ್ಮ ಬೊಲ್ದು ಬೊಲ್ದು ಬರ್ಪ ಏರು ಬೊಲ್ದೆ ಇಲ್ಲಾರು ಅತ್ತೆ. ಗೈಸ್, ಅಮ್ಮ ಬೊಲ್ದಿಜ್ಜೇರಿ, ಎಂಕುಲಂತೆ ಕಲ್ ಕಪ್ಪುಲ್ಲ. ರಾಜರು ಮಸ್ತ್ ಕಪ್ಪುಜ್ಜೇರು, ಬೊಲ್ದುಲ್ಲೇರು ಅತ್ತೆ ರಾಜರು. ಬೊಲ್ದು ಯಾನಿ. ಅಂದು ಹಾಂ ಹಾಂ ಅಂತೆ ಯಾನ್ ಇಂಚಿನ ಬೊಲ್ದು. ಆಕ್ಚುಲಿ ಯಾನ್ ಕಪ್ಪೆ ಇತ್ತೀನಿ ಎನ್ ಬೇಲೆ ಪೋಯ್ಬೇಕು ದಾದನ ಆಟೋಮೆಟಿಕ್ ಒಂತೆ ಬೊಲ್ದಾಯಿನಿ ಮರೆ ದಾದಂದು ಗೊತ್ತುಜ್ಜಿ. ಹಾಂ ಅತ್ತಿ ಅವು ಎ ಸಿ ಎ ಸಿ ಆಪುಂಡು ಕೆಲವರ ಅಂದ್ ಅವು ಎ ಸಿ ಇತ್ತೆ ನಂಚ ಅದಂತೆ ಬೊಲ್ದಾದಿತ್ತೆ ಕೂಡ ಬೇಗ ಬರೋಂದಿಲ್ಲ ಅಂಚ ಪೊಯ್ ಇಂಜಿ ಇಲ್ಲ ಪೊಯ್. ಗೈಸ್ ಗೈಸ್, ತುಲೆ ರಾಜರ್ನ ಪಿದಾರ್ ದಾಂಡ್ ಅತ್ತೆ ರಾಜರೇ. ಇನಿ ದೂರ ಓಲ್ ಬೇಲೆ ನೀ ಹಾಂ ಮೂಲೆ ಮೂಲೆ ಒಂಡ ಜಾಲ್ಡ ಒಂತೆ ದೂರೋಡು ಅಂಚ. ತುಲೆ ಗೈಸ್, ರಾಜರ ಚಾನ್ಸ್ ಎಂಕುಲು ಇಲ್ಲಡ ಕುದೊನ್ನತೆ. ರಾಜರೇ ಪಂಡ ರಾಜರೇ ಪಂಡ ಅಂದ್ ದೊಂಬುಡು. ಆಂಡ ಏತು ಜ್ಯೂಸ್ ಪರ್ಪರ್ ಇರು. ಜ್ಯೂಸ್ ಫಾರ್ಮೇಟ್ ಬೇಗಾರ್ ಪೋಪು. ಆಂಡಲ್ಲ ಜ್ಯೂಸ್ ಪರ್ಪೇರು ಗೈಸ್, ಆಸೆ ಆಪುಂಡು ಇಲ್ಲಡ ಕುದೊಂದು ಅದೇ ಅದೇ ರಾಜರೇ. ಎಸ್. ಓ ಇನ್ನು ತುಳಸಿ ಈತು ಜರ ಅಂದಂಜಿ ದೀದ್ ಬುಡ್ಲೆ ತುಳಸಿ. ಸರಿ ರಾಜರೇ, ನನ್ನ ಇರು ಇಡ್ಲಿ. ಎಸ್, ಟಾಟಾ. ನಾನು ಇರ್ ದಾದನ್ಲ ಇಲ್ಲಡ್ ದಾದನ್ಲ ಒಂಜಿ ಏನೇ ಅಂತೀರಿ. ಜಲಕ್ ತೋಜನೆ. ಜಲಕ್ ತೋಜ ಇಂಚಿನ ಜಲಕ ಮಾರೆ. ಸರಿ ಇರು ಒಂಜಿ ಮಧ್ಯಾಹ್ನ ಬೊಕ್ಕ. ಸರಿ ಇರು, ಒಂಜಿ ಮಧ್ಯಾಹ್ನ ಬೊಕ್ಕ ತಿಕ್ಲು. ಸಾನ್ವಿಗೆ ಅಭ್ಯಾಸ ಇಂಚ ಇಂಚ ಇರು ಒಂದಿಗೆ ಒಂದು ಇಂತ ಇಂಚ. ಅಲ್ ಮಲ್ಪೋಲ. ಸಾನಿನವರ ಮಲ್ಪ ತೋಜ ನಿಕ್ಲೆ ಅಲ್ಲಿ ಬಾರಿ ಖುಷಿ ಆಪಿನ ಮಂಚ ಮಲ್ಪ ಬಂಡ ಅಂಚ. ಸರಿ ರಾಜರೇ, ಓಕೆ. ಬಾಯ್ ಬಾಯ್. ಬಾಯ್ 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 ಬಾಯ್. ಗೈಸ್, ರಾಜರ್ ಪೋದಾಂಡ್ ಬೇಲೆಗ್ ತುಯ್ಯರ್ ನಿಕಲು. ನನೈತೆ ಎಂಕ್ಲ ಈ ವಿಷಯ ಗೊತ್ತಿಜ್ಜಾಂಡ್ ಮಾರೆ. ಪಂಡ ರಾಜರೇ ಗೊತ್ತಿತ್ತು, ಹೆಂಗೆ ಗೊತ್ತಿಜ್ಜಾಂಡ್. ಒಂಜಿ ಮೆಹಂದಿಗ್ಲ ಮದ್ಮೆಗ್ಲ ಪೋರೆಂಡು ಎಲ್ಲೆ ಮದಿಮೆ ಇನಿ ಮೆಹಂದಿಗ್ ಪೋರೆಂಡು. ಅಂಚಾದ್ ಒಂಜಿ ಫಂಕ್ಷನ್ ಪೋರೆಂಡ ತಾನ್ ಪಂದ್ ಖುಷಿ ಆವೊಂದುಂಡು ಗೈಸ್. ಒಂಜಿ ಎಂಕುಲ್ನ ಎನ್ನುನು ಏತ್ ಇಲ್ಲದನೇ ಒಂಜಿ ಬ್ಲಾಗ್ ಮಲ್ಪುನು, ಒಂಜಿ ಪಿದೈ ಪೋಡು ದದ್ದಾಂಡಲ ಫಂಕ್ಷನ್ಗೆ ಅಟೆಂಡ್ ಆವೊಡು ಪಂದ್. ಅಂಚ ಖುಷಿ ಆಂಡ್ ಪೋಡಿನಿ ಬಯ್ಯ ಒಂಜಿ ಕೈಕಂಬ ತಂಚಿ ಪಂಡ ಎನ್ನ ಮಾಮಿನ ಅಣ್ಣನ ಮಗಲ್ನ ಪಂಡ ಎಂಕ್ ಅಕ್ಕ ಬೂರೋಡು ಮೆರೆಗ್ ಮಾಮಿನ ಮಗಲ್ ಬೂರೋಡು. ಅಂಚೆ ನೀ ಪೋರೆಂಡು ಒಂಜಿ ಮೆಹಂದಿಗ್ ಗೈಸ್. ನಿಕ್ಲೆಗೆ ನೀ ಮೆಹಂದಿಗೆ ಓ ಡ್ರೆಸ್ ಪಾಡುವೆ, ಅಂಚೆ ನೀ ಮದ್ಮೆಗೆಲ್ಲ ಓ ಡ್ರೆಸ್ ಪಾಡುವೆ ಪಂದ್ ಇನ್ನಿತ ವೀಡಿಯೋ ಪಾಡುವೆ. ಇತ್ತೆ ತೋಜಾವೆ ನಿಕ್ಲೆಗ್ ಓ ಡ್ರೆಸ್ ಪೂರ ಪಾಡುವೆ ಪಂದ್. ಇತ್ ಸಮಯ ಮಲ್ದಿಜಿ ಓ ಡ್ರೆಸ್ ಪಾಡುವೆ ಎಂಚ ಪೋಪೆ ಪಂದ್. ನನೊಂಜಿ ದಿನ ಗೋಲ್ಡ್ ಕಲೆಕ್ಷನ್ದೆಲ್ಲ ಪಾಡುವೆ ಗೈಸ್. ನಿಕುಲು ಕೇನೊಂತಾರೆ ಗೋಲ್ಡ್ ಕಲೆಕ್ಷನ್ ಪಾಡ್ಲೆ, ಗೋಲ್ಡ್ ಮಸ್ತ್ ಇಜ್ಜಿ ಅಂಡ್ ಇತ್ತಿನಿ ನಾನು ನನೊಂಜಿ ದಿನ ಒಂಜಿ ಐಕಂದೆ ಸಪ್ರೇಟ್ ವೀಡಿಯೋ ಮನ್ಪುವೆ ಯಾನ್. ಸರಿ, ಇತ್ತೆ ನಿಕುಲು ಇತ್ತೆ ಒಂಜಿ ತೋಜಾವೆ ನಿಕ್ಲೆಗ್ ಓ ಯಾನ್ ಸಿಂಪಲ್ ಆದ್ ಪೋಪಿ ಇಂತ ಪಂಡ ಮಸ್ತ್ ಶೆಕೆ, ಮಸ್ತ್ ಶೆಕೆ ಉಂಡು. ಅಂಚ ಅದು ನಾರ್ಮಲ್ ಅದೇ ಪೋಡು ಜಿಗಿಮಿಗಿ ಜಿಗಿಮಿಗಿ ಪಾಡ್ರೆ ಆಪುಜತೆ. ಅಂಚ ಗೈಸ್, ಯಾನ್ ಇನಿ ಮೆಹಂದಿಗ್ ಸಿಂಪಲ್ ಒಂದೊಂಜಿ ಚೂಡಿದಾರ ಪಾಡ್ಲುತ್ತಲೆ, ಎಲ್ಲೋ ಕಲರ್ ಬಾರಿ ಶೋಕುಂಡು ಒಂದು. ಬೊಕ್ಕ ಐಕೊಂದು ಪ್ಯಾಂಟ್ ಬರ್ಪುಂಡು ಇಂಚ ಗ್ರೀನ್ ಕಲರ್ದ. ಅಂಚೆನೆ ಐಕೊಂಜಿ ಶಾಲ್ ಉಂದು. ಉಂದೆನ್ ಪಾಡೊಂದು ಯಾನ್ ದಾಗ್ ಒಂದು ಡ್ರೆಸ್ ತೋಜಾವೊಂದುಲ್ಲೆ ಪಂಡ ಯಾನ್ ಪ್ರತಿ ಒಂಜಿ ಫಂಕ್ಷನ್ಗೆ ಪೋಂಡಲ ಎನ್ನ ಸರಿಕಟ್ ವೀಡಿಯೋ ಬರ್ಪಿನೇ ಇಜ್ಜಿ ಗೈಸ್. ದಾಯೆ ಎನ್ನ ಕೈಟ್ ಒಂಜ ಬಾಲೆ ಪೋಲು ಇಜ್ಜಿಂಡ ಯಾನ್ ದಾದಾಂಡಲ ವೀಡಿಯೋಸ್ ಮಂತೊಂದುಪ್ಪೆ. ಅವು ಎಂಚಿನ ಆಪುಂಡು ಪಂಡ ಇತೇ ಬರ್ಪುಂಡು, ಇತೇ ಕಟ್ ಆಪುಂಡು. ಅಂಚ ಅದು ರಾಜೆರ್ಲ ಪಂಡ ಫ್ಯಾಮಿಲಿ ಫಂಕ್ಷನ್ ಅತ್ತೆ, ಒಂತೆ ಸುದರ್ಪುಡು ಆಪುಂಡು. ಐಕೋಸ್ಕರ ಆರ್ನ ಬೇಲೆಡ್ ಉಪ್ಪುವೆರ್ ಅಮ್ಮನಕುಲು ಪಂಡ ಅಕಲೆಗ್ಲ ಪನ್ಪಿನಿ ಏತ್ ಪತೊಂದು ಬಾಬನ್ ಎಂಕ್ ಅರ್ಥ ಆಪುಂಡು ಅಕಲ್ನ. ಅಂಚ ಎಂಕೇ ಜಾಸ್ತಿ ಅದು ಕೈ ಬಚ್ಚುಂಡು ಬಾಲೆನ್ ಪತೊಂದು. ಅಂಚ ಅದು ನಾರ್ಮಲ್ ಆದ್ ಯಾನ್ ಓ ಫಂಕ್ಷನ್ಗೆ ಪೋಯಡಲ್ಲ ಒಂಜಿ ಸರಿ ಕಟ್ಟುಡು ಎನ್ನ ವೀಡಿಯೋ ಮನ್ಪರೆ ಆಪುಜಿ ಗೈಸ್. ಬಾರಿ ಬಂಗೋಡು ವೀಡಿಯೋ ಮನ್ಪುನು ಕೈಟ್ ಪತೊಂದು. ಅಂಚ ಒಂಜಿ ಕೈಟ್ ಬಾಲೆ ಎತ್ತುಂಡು, ಒಂಜಿ ಕೈಟ್ ಕುಡೊಂಜಿ ಬಾಲೆ ಉಪ್ಪುಂಡು, ಅವೇ ಮೊಬೈಲ್. ಅಂಚ ದಾಯೆ ಪಂಡ ಅವು ನಮ್ಮ ಒಂಜಿ ಬೇಲೆ ಇತ್ತಿಲಕನೆ. ಐಕೋಸ್ಕರ ನಿಕಲೆಗ್ ಎನ್ನ ಒಂಜಿ ಡ್ರೆಸ್ ತೋಜಾಯಿನಿ. ತುಲೆ ನಿಕಲೆ ಫುಲ್ ತೋಜೊಂದು ಉಪ್ಪುಂದೆನೆ ಕಮಿಟೆಡ್ ಪಾಡ್ಲೆ ಇಂಚ ಉಂಡೊಂದು ಡ್ರೆಸ್. ಅಂಚನೆ ನೆಕ್ಸ್ಟ್ ಇತ್ತೆ ಸೀರೆನ್ ತೋಜಾವೆ ಯಾನ್, ಓ ಸಾರಿ ಪಾಡುವೆ ಎಲ್ಲೆ ಪಂದ್. ಗೈಸ್ ತುಲೆ, ಒಂದು ಗ್ರೀನ್ ಕಲರ್ ಸಾರಿ ಇಂಚ ಉಂಡು ತುಲೆ. ಇಂದಕ್ಕೆ ಜಾಸ್ತಿ ಇಜ್ಜಿ, ಒಂದು ಎಂಕುಲು ಮುಲ್ಪದನೆ ಕಟ್ಪಾಡಿ ಕಾರ್ಡ್ ಶಾಪ್ ಉಂಡು, ಅವಲ್ದೆ ತೊಂದಿನ ಸಾರಿ. ಒಂದೇಕ್ 1500 ಚಿಲ್ಲರೆ ದಾದನ. ಬಾರಿ ಶೋಕ್ ಉಂಡು ಸೀರೆ, ಮಸ್ತ್ ತೆಳು ಉಂಡು. ಈ ಶೆಕೆಕ್ ಪಂತಿನ ಸೀರೆ ಉಂದು. ಒಂಥರ ಸೀರೆ ತೂತುದೆ ಯಾನ್ ವೀಡಿಯೋ ಮನ್ಪೆ ಗೊತ್ತುಜಿ ಗೈಸ್. ಕರೆಕ್ಟ್ ಆದ್ ವೀಡಿಯೋ ದೆಪ್ಪರೆ ಆಪುಂಡು ಇಜ್ಜ ಗೊತ್ತುಜಿ, ದಾಯೆ ಪಂಡ ಅಮಸರ ಅಮಸರ ಪಿದಾಡುವ. ಅಂಚ ಒಂದೊಂದು ಸೀರೆ ಬೊಕ ಬ್ಲೌಸ್ ಡಿಸೈನ್ ತೋಜಾವೆ ನಿಕ್ಲೆಗ್ ಎಂಚ ಬ್ಲೌಸ್ ಡಿಸೈನ್. ಒಂಥರ ಬೋಟ್ ನೆಕ್ ಡಿಸೈನ್ ಉಂದು. ಝೂಮ್ ತೋಜಾವೆ ನಿಕ್ಲೆ ಬೋಡಿತನೆ ಬೋಡಿತನೆ ನಿಕುಲ್ಲ ಎಂಚನೆ ಒಂಜಿ ಸ್ಟಿಚ್ ಮನ್ಪೊಲಿ. ತೋಜಾವೆ ನಿಕ್ಲೆಗ್ ಎಂಚ ಒಂಜಿ ಉಂಡು ಬಂದು. ಗೈಸ್ ತೂಲೆ, ಒಂದು ಕೈತ ಡಿಸೈನ್ ಇಂಚ ಬರ್ಪುಂಡು. ಕೈ ತೂಲೆ, ಇಂಚ ಉಂಡು ಡಿಸೈನ್. ಬಾರಿ ಶೋಕ್ ತೋಜುಂಡು ಮಾತ್ರ ಪಾಡ್ನಾಗೊಂದು. ಅಂಚನೆ ನೆಕ್ ಡಿಸೈನ್ ಇಂಚ ಬರ್ಪುಂಡು, ಒಂತೆ ಬೋಟ್ ನೆಕ್. ಪಿರ ಉಂಡು ತೂಲೆ, ಮಿತ್ತು ಮುಟ್ಟ ಬೈದನತೆ. ಸೊ ಇಂಚ ಉಂಡು ನೆತ್ತ ಡಿಸೈನ್. ಬೊಡ್ದನ ಫೋಟೋಲ ಪಾಡುವೇನೆ ಇಂಚ ಸ್ಟಿಚ್ ಮಂದೆರ್ ಪಂದ್. ತೂಲೆ ಗೈಸ್, ಇಂಚ ಉಂಡು ಒಂದು ಫ್ರಂಟ್ ಡಿಸೈನ್, ಅಂಚನೆ ಒಂದು ಬ್ಯಾಕ್ ಡಿಸೈನ್. ಗೈಸ್ ತೂಯರತೆ, ರಡ್ಡ್ ಯಾನ್ ಡ್ರೆಸ್ ಪಾಡುವೆ ಅಂತ ತೋಜಾಯ ನಿಕ್ಲೆಗ್. ಅವೇ ನನೊಂದಿನ ಗೋಲ್ಡ್ ಕಲೆಕ್ಷನ್ಲ ಪಾಡ್ವೆ ಯಾನ್, ಎಂಡ ಎಂಜಿನ ಮಾತ ಉಂಡು ಪಂದ್. ಬೊಕ ರಾಜೆರ್ ಎಂಕ್ ಬಾಯ್ಕೆಗ್ ದಾದ ಪಾಡ್ದೆರಿಂದ್ ಕೆಲವರೆ ಗೊತ್ತುಪ್ಪು, ಕೆಲವರೆ ಗೊತ್ತುಪ್ಪಂದೆಲ್ಲ ಕುಲ್ಲರೆ ಯಾವು. ಅವು ಒಂಜಿ ಒಂಜಿ ದಾದ ಆ ಕಂಟಿ ಪಾಡ್ದಿನಿ ಎಂಕ್ ಎಂಕ್ ಅವು ಮಸ್ತ್ ಇಷ್ಟ ಆತುಂಡು ಕಂಟಿ. ದಾಯೆ ಪಂಡ ನಮ್ಮ ಓಡೆ ಫಂಕ್ಷನ್ ಪೋಪುಂಡಲ್ಲ, ಆ ಒಂಜಿ ಕಂಟಿ ಇತ್ತಂಡ ಯಾವು ಅಬ್ಬರ ತೋಜುಂಡು. ಅಂಚ ಅದು ಯಾನ್ ಇತ್ತೆಲ್ಲ ನಾರ್ಮಲ್ ಅದು ಬೇತೆ ಪೂರ ಪಾಡ್ರೆ ಪೋಪುಜಿ, ಒಂಜೇ ಕಂಟಿ ಪಾಡ್ರೆ. ಪಂಡ ಆ ಸೀರೆಗ್ ಆವಡ್ ಸೀರೆಗ್ ಪಂತಿನ ಅವು ಕಂಟಿ. ನಿಕ್ಲೆಗ್ ನಮಂಜಿನ ತೋಜಾವೆ ಅವು ಎಂಚ ಉಂಡು ಪಂದ್. ಅಂಚ ಸರಿ, ನಾನಿತ್ತೆ ರಾಜರ್ ಬನ್ನಟ ಕಾಪುಡು. ಸಾನ್ವಿ ಜೈದೋಲು ದಾಯೆ ನನ್ನ ಯಾನ್ ಜಪ್ಪಾಡಿಂದ ಬುಟ್ಟೆ, ದಾಯೆ ಫಂಕ್ಷನ್ ಪೋರೆಂಡತೆ ಬೊಕ ಇಜ್ಜಿಂಡ ಕಿರಿ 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 ಮನ್ಪೋಲು. ಗೈಸ್, ಎನ್ನ ಡ್ರೆಸ್ ತೋಜಾಯ ನಾನಿತ್ತೆ ಸಾನ್ವಿನ ಡ್ರೆಸ್. ಒಂದು ಸಾನ್ವಿನ ಡ್ರೆಸ್ ಯಾನ್ ಪಾಡ್ನು, ಬೇಬಿ ಪಿಂಕ್, ಬಾರಿ ಶೋಕುಂಡು. ಒಂದು ಯಾನ್ ನಿಕುಲ್ ನಿಕುಲ್ ತೂತಾರ ಒಂದು ಡ್ರೆಸ್ ಏಪ ಪಂಡ ಯಾನ್ ಬಾಲೆದ ಫೇಸ್ ರಿವೀಲ್ ಮಲ್ಪು ನಾನು ಇಂದೇ ಡ್ರೆಸ್ ಪಾಡ್ದಿನಿ. ಐಕೊಂಜಿ ಸಾಕ್ಸ್ ಆತಲೆ, ಈ ಟೈಪ್ದ ಸಾಕ್ಸ್ ಒಂದು ಅಲ್ಲ ಮಾಮಿ ಕಂದಿನಿ. ಆರ್ ಫಾರಿನ್ ಪೋದಿತ್ತೇರು, ಅಂಚ ಅದು ಊರಿಗೆ ಬಂದಾಗ ಒಂದು ಸಾಕ್ಸ್ ಕಂದಿನಿ. ಮಸ್ತ್ ಶೋಕ್ ಉಂಡು, ಸಾಫ್ಟ್ ಉಂಡು ಮಸ್ತ್. ಇದು ಶಕೆಕ್ ಪೂರ ಪಂತಿನ ಸಾಕ್ಸ್ ಉಂದು. ಬೇತೆ ಸಾಕ್ಸ್ ಪೂರ ಒಂಥರ ದಾದನ್ಪೇರಿ ಕಾಯನ ಟೈಪ್ ಒಂದು. ತುಲೆ, ಏತು ಸ್ಪಾಂಜ್ ಟೈಪ್ ಉಂಡು ತುಲೆ, ಮಸ್ತ್ ಶೋಕ್ ಉಂಡು. ಅದು ಒಂದು ಬಾರಿ ಬೊಕ್ಕ ಪ್ರೆಟ್ಟಿ ಉಂಡು ಅದೇ. ನೆಕ್ ಶೂವೆ ಪಾಡೋಡೊಂದಿಜ್ಜಿ, ಆತು ಶೋಕ್ ಉಂಡು. ಗೈಸ್, ಅನ್ನ ಬಿದರ್ದಾಂಡ್. ಒಂಜಿ ರಾಜರ್ಲ ಬತ್ತೇರು, ರಾಜರ್ ಪಿದಾಟ್ರ ಪೋತೇರು. ಸಾನ್ವಿನ್ ಲಾಪಿದಾಡ್ ಪಾವೊಂದುಲ್ಲೆರ್ ಅಂಚ ಐಕೋಸ್ಕರ ಒಂಚೂರು ಸೈಕಲ್ ಗ್ಯಾಪ್ ಒಂಜಿ ವೀಡಿಯೋ ಮನ್ಪುಗ ಒಂದು ಬತ್ತೆ. ತುಲೆ ಇಂಚ ಡ್ರೆಸ್ ತೋಜುಂಡು. ನನಿತ ಅವ್ಲು ಕತ್ತಲಾಯ್ ಬೊಕ್ಕ ಎಂಚ ಬರ್ಪುಂಡು ಗೊತ್ತುಜ್ಜಿ. ಇಂಚ ತೋಜುಂಡು ತುಲೆ, ಎಂಚ ತೋಜೊಂದುಲ್ಲೆ ಅಂದ್ಲ ಪನ್ಲೆ ಗೈಸ್ ಕಮೆಂಟೆಡ್. ಅಂಚ ಎಂದಾದನ ಇನಿ ಒಂಜಿ ಡ್ರೆಸ್ ತೋಜಾಯನೆ ಕಾಂದಿಂಕ್ ಡ್ರೆಸ್ ಪಾಡಿನತ್ತ ವೀಡಿಯೋ ಮಲ್ಪರೆ ತಿಕ್ಕುಂಡು. ಅಂಚ ಸರಿ ಇತ್ತೆ ನಮ್ಮ ಪೋಯಿ ಮದ್ರಿಂಗ್ ದಾಡೆ ಪೋಯಿ. ಒಂಚೂರು ಬೇಗನೆ ಪಿದಾರ್ದ, ಒಂಜಿ 5 ಗಂಟೆ 9 ಮದ್ರಿಂಗ್ ದಾಡೆ ಪೋದು ಒಂಜಿ ವೀಡಿಯೋ ಮನ್ಪು ಪೋಯಿ ಗೈಸ್. ಸನ್ನಿ ಎವ್ವ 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 ಹೌದಾ ಚನ್ನು తెలుపు నుంచి సామి, తెలుపు నుంచా ఎంచ తెలుపును ఎంచ ಕಣ್ಣು ಮುಚ್ಚಿಲೆಯಾ? ಬಲೆ ಬಲೆ ಕಣ್ಣು ಮುಚ್ಚಿಲೆ ಬಾಬು, ಕಣ್ಣು ಮುಚ್ಚಿಲೆಯಾ? ನಾನು ಕಣ್ಣು ಮುಚ್ಚಿಲೆಗೆ ನಾನು ಅಬ್ಬ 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 ಬತ್ತವನೇ ಮಾಮ. ಸಾನ್ವಿ తెలుపు నుంచా. ಮಾರೆ. ಗೈಸ್, ಅಂಕುಲು ಮದ್ಮೆದಲ್ತು ಬತ್ತ. ನಮ್ಮ ಒಂಜಿ ದೊಡಮಂತುವರೆ ಬತ್ತ ಇಡೆಗ್ ಮುಲ್ಪನೆ ಪೊಳ್ಳಲಿದ ಐಟನೆ. ಅಂಚ ಕಲ್ನ ತೋಟಡುಲ್ಲ ಒಂಚೂರು ಅರ್ಡ ಪಾತೆರ್ ಪೂರ ಬತ್ತ. ಇತ್ತೆ ಪೋಯಿ ಉಲಾಯ್ ಪೋಯಿ. ನಮ್ಮ ಮದ್ಮೆದಲ್ತು ಮಾತ್ರ ಮಸ್ತ್ ಖುಷಿ ಆಂಡ್. ಬಟ್ ಸಾನ್ವಿಗ್ ಸೆಕೆಟ್ ಅಂತೂ ಕುಲ್ಲರೆ ಆಯ್ಜ ಅವಳು. ಅಂಚ ಬೇಗನೆ ಪಿದಾಡಿಯ, ಪಿದಾಡಿನೇ ಲೇಟ್ ಎಂಕುಲು ಇಲ್ಲಾಡ್ದು. ಅಂಚ ಅವಳು ಪಾತೆರ ಇಜ್ಜಿ ಗೈಸ್. ತಪಣ ಮಸ್ತ್ ಜನ ಇತ್ತೇರು. ಅಂಚ ಅದು ಒಂಜಿ ಮೈಟ ಶೆಕೆ ಇಲ್ಲ ದಲ ಒಂದು ಪರ್ಲ ಆಯ್ಜಿ. ಅಂಚ ನನತೆ ಮುಲ್ತುರ್ದು ಸೀದಾ ಒಂಜಿ ದೊಡ್ಡ ಮಡ ಪಾತೆರ್ದು ಪೋಪುನಿ ಇಲ್ಲಾಗ ಸೀದಾ. ಅಂಚ ರಾಜರಂತೆ ಬರ್ರೆ ಬಂಡೆ ಒಂಚೂರು ಪಿದೇ ಬಲ್ಲೆ ಏನು ಬಂದು ದಾದನ ಗೊತ್ತುಜಿ ಒಲ್ಲೆರ್ ಗೊತ್ತುಜಿ. ಆ ಬತ್ತೀರ್ ಬರೋಂದುಲ್ಲೇರು ರಾಜರ್, ರಾಜರ್ಲ ಮಗಲ್ಲ ಬರೋಂದುಲ್ಲೇರ್ ಅಲ್ಪ. ತುಲೆ ಗಾಯ್ಸ್, ಬತ್ತೇರತೆ ರಾಜರ್ಲ ಮಗಲ್ಲ ಬತ್ತೇರು. ರಡ್ಡು ಜನಕ್ಲ ಬೇಗಾರ್ನು ಮಸ್ತ್. ತುಲೆ ಗಾಯ್ಸ್, ಅವೇ ಇಲ್ಲಾರ್ದು ಪಾತೇರ ಐಜಿ ಐಕ್ ನೆಟ್ಟೆನೇ ಪಾತೇರೊಂದಿಲ್ಲ. ನಾನು ಹಾಯ್ ಮಪ್ಪಲೆ, ಹಾಯ್ ಮಪ್ಪಲೆ. ಸಾನ್ವಿಗೆ ಅಂಜಿ ಗಿಮಿಕಿದ ಅಂಗಿರಿ ಪೂರ ಪಾಡ್ರೆ ಪೋಯಿಜಿ ಪಂಡ ಲಾಸ್ಟ್ ಟೈಮ್ ಮದ್ರಂಗಿ ಪೋನಾಗ ಅಲ್ಲಿಗೆ ಫುಲ್ ಕಿರಿಕಿರಿ ಆದಿತ್ತಂಡೆ. ಐಕಿನಿ ನಾರ್ಮಲ್ ಕಾಟನ್ ಡ್ರೆಸ್ಸೇ ಪಾಡಿನಿ. ಎಂಚ ತೋಜೊಂದುಲ್ಲ ಒಂದು ಪನ್ಲೆ ಕಮೆಂಟೆಡ್. ಸಾನ್ವಿ ಕಾತೆಪ್ಪದು ಹಾಕಿ ತೋಪಿನಿ. ಅಪರೂಪದ ಮಾಮಿ. ಅತ್ತೆ ಶಾನ ಮಾಮಿ. ಮಾಮಿಗೊಂದು ತೆಲ್ಕೆ ಕೊರ್ಲೆ ಬಾಲೆ. ಬಾಬಾ ಶಾನು, ಮಾಮಿಗೊಂದು ತೆಲ್ಕೆ ಕೊರ್ಲೆ. ಬಂಗಾರ, ಮಾಮಿಗೊಂದು ತೆಲ್ಕೆ ಕೊರ್ಲೆ. ತೆಲ್ಪಿನ? ಗೈಸ್, ತುಯ್ಯಾರತೆ ಇಲ್ಲದುಲ್ಲ ಪೂರ ಇಂಚೆತ್ತನ್ ಪಂದು ಆರ್ನ ದೊಡಮನ್ ತೋಜಾಯ. ಯಾನ್ ಚಾರಣ ಮಸ್ತ್ ಸನ ಸಮಯ ಆಂಡ್. ಯಾನ್ ಮದ್ಮೆ ಆದ್ ಫಸ್ಟ್ ಗತಿ ಬೈದಿನಿ, ತಮ್ಮನಾಗ ಬೈದಿನಿ ಕುಲಿಟೇಕ್. ಬೊಕ್ಕ ಬೈಜ ಅಂಚ ನಾನು ಇತ್ತೆ ಮುಟ್ಟು ಬಿದಡ್ನು ಗೈಸ್. ಹಿಡಿಗೆ ಎಂಡ್ ಮನ್ಪುನಿ ನಾನು ವೀಡಿಯೋನ್. ಸಾಕು ಸಾಕಾತುಂಡು. ನೇರ್ತುಲೆ ನೇರ್ತುಲೆ ಪೀಂಟು. ಅಂದ್ ಆರ್ ಫುಲ್ ಫುಲ್ ಗ್ರೀನರಿ ಗ್ರೀನರಿ ತೋಜೊಂದುಂಡು. ಅಲ್ಲ, ದೊಡ್ಡ ನಿಲ್ಲಾಗೆ ಬೈದಿಲ್ಲ ಕಾತನ ಅಂದಲೆ. ದೊಡ್ಡ ನಿಲ್ಲ. ಅವಳು ಪಿಜ್ಜಿನಿಲ್, ನಮ್ಮ ಪಿಜ್ಜಿನಿಲ್ ಅಂಚ. ಸರಿ ಗಾಯ್ಸ್, ಈ ವಿಡಿಯೋ ನಾನು ಇಡೀ ಏನು ಮಂತಂದುಲ್ಲೆ. ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಒಂಜಿ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಗೈಸ್. ಟಾಟಾ, ಬಾಯ್.